ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಹಿಂಚೋಳು ಮಾತೆಲ್ಲ ತಲೆ ಮುರಣಿ ಎನ್ನಕ್ ಗಾಡಿದ ಸೈಲೆನ್ಸರ್ ಮಿಸ್ ಆಗುತ್ತಲ್ಲತ್ತ. ಸೊ ಆ ಕಲೋನಾಗ್ಲು ಒಲ್ಪ ಸ್ಟಾರ್ಟಿಂಗ್ ಬತ್ತನೆ ಪಂಡತಲೆ ಈ ಒಂಜಿ ಅಂಗಡದ ಎದುರುಡು ಮುಲ್ಪ ಗಾಡಿನ ಪಾರ್ಕ್ ಮಲ್ತದು ತಲೆ ಈ ಒಂಜಿ ರಸ್ತೆಡಾಗ್ಲು ಎದುರಿಗೆ ಹೋತನೆ ಪಂಡ ಮುಲ್ಪ ಈ ಪ್ಲೇಸ್ ಆಲ್ರೆಡಿ ಪಾರ್ಕ್ ಮಲ್ತದೆ. ಸೊ ದೆಟ್ಟಿಂಚ ನರ್ತದ ಬರ್ತಾನೆ ಮೂಜಿ ಜನ ಇಲ್ಲ ಎನ್ನ ರೂಮ್ ಪುನಃ ಓ ಅಲ್ಪ ಪಂಡ ಎದುರುಡುಲ್ಲೇನೆ ಅವಳೆಂಚ ಈ ರಸ್ತೆ ಪೋಂಡ ತೀರದಿಕೊಂಡು. ಸೊ ದೆಟ್ಟಿಂಚದು ಬತ್ತದು ಅಲ್ಪ ಬೈಕ್ ಅಂತದ ಮಡ ನಡ್ತೊಂದು ಬತ್ತದು ದೆಟ್ಟಿಂಚ ನಡ್ತೊಂದು ಬರ್ತಾರೆ ಮೂಜಿ ಜನ, 2 ಜನ ನಡ್ತೊಂದು ಬರ್ತಾನೆ. ಅವರಿಗೆ ಮಾತ್ರ ಗಾಡ್ ಉಂತದೆ ತಲೆ ಇತ್ತನ ಚೂರು ಲೈಟ್ ಉಂಡು ಅಪ್ಪಕ್ಕ ಲೈಟ್ ಇಜ್ಜಾನ ಚೂರು ಲೈಟ್ ಆದುತ್ತಲೆ ಲೈಟ್ ಡಿಮ್ ಆದುತ್ತಲೆ ತಲೆ ಕರೆಕ್ಟ್ ಈ ಲೊಕೇಶನ್ ಉಂತಾದುತ್ತಲೆ ಮುಲ್ಪ ಏನ ಗಾಡಿ ಪಾರ್ಕ್ ಮಾಡ್ತುತ್ತೆ ಈ ಸೈಡ್ ಈ ಮರ್ತ ಇಟ್ಟು ಗಾಡಿ ಇದ್ರದ ಮುಲ್ಪದಾಗ್ಲಿದ್ದು ಪೋತಾನೆ. ಸೊ ಆ ಒಂಜಿ ಕಲರ್ ಬತ್ತನಂಚಿನ ಒಂಜಿ CC ಕ್ಯಾಮರಾದ ಫುಟೇಜ್ ಉಂಡು. ಸೊ ನಿಗ್ಲೆಗೆ ಏನೈತೆ ಪಾಡ್ಪೇನೆ ನಿಗ್ಲೆ ಕುತ್ತೂಳೆ ಆಗ್ಲಿ ಎಂಚ ಬತ್ತೇರೆ ಎಂಚ ದೆತ್ತೊಂದು ಬೈಲ್ಪಿರ್ ಪಾಡದು ಓಕೆನಾ. ಇದ್ದಲ್ಲ 3 ಜನ ಬೈಕ್ ಬತ್ತಿರದ್ರೆ 2 ವೀಲರ್ ಬಟ್ ಆಗ್ಲ ನಂಬರ್ ಪ್ಲೇಟ್ ಉಂಡತ್ತ ಅವು ಆಲ್ರೆಡಿ ತೋಜ್ ಪಂಡ ಇಕ್ಕೊಂಜಿ ಒಂದು ಕ್ಲೋತ್ಡ್ ಕವರ್ ಮಂತರು ಜಸ್ಟ್ ತೋಜರ ಬಲ್ಲಿಂದ ಪಂಡದು. ಸೊ ಮುಕ್ಳ ಎಂಚಂದ ಪಂಡ ಮುಕ್ಳ ಪೂರ ಟೂಲ್ಸ್ ಉಪ್ಪುಂಡು ಇವಲ ಗ್ಯಾರೇಜ್ ಇಡುತ್ತನಂಚಿನ ಜೋಕ್ಲು ತೋಜುಡು ಪಂಡಾಗ್ಲಿ ಬಣ್ಣಗನೆ ತುಲೆ ಆಗ್ಲಡತ್ತನ ಐನ್ ದೆಪ್ಪನಂಚಿನ ಐನ್ ರಿಮೂವ್ ಮಾಡ್ಬಿಡಂಚಿನ ಸಾಮಾನು ಪೂರ ದೆತ್ತೊಂದು ಬರ್ತೇವೆ. ಸೊ ಮುಲ್ಪ ತುಲೆ ಮುಗ್ಳು ಪಾತೆರ್ನೆ ತುಲೆ 2 ಜನ ಅಂಚಿಗೆ ಹೋಗ್ತಿರ್ತದೆ ಎಂಕ್ಲ ರೂಮ್ದ ಕೈತೆಲ್ಲ ಅಂಚಿಗೆ ಪೋಪುನಾಗ್ಲು. ಸೊ ಬೈಕ್ಗಳನ್ನ ಮಾರ್ತಾ ಇಟ್ಟು ಸೊ ಐನಾಗ್ಲು ಅಲ್ಪದಾಗ್ಲು ದೆಪ್ಪೆರ ಪೋಪುನದಿಲ್ಲ ಐನ ಸೈಲೆನ್ಸರ್ ರಿಮೂವ್ ಅನ್ಪೇರ. ಸೊ 3 ಇಂಬೆ ಕಾತೊಂದುಲ್ಲೆ ದಯ ಪಂಡ ಏರಾಂಡ್ಲ ಬತ್ತೆಂಡ ರಪಕ್ಕ ಪೋಯರೋಸ್ಕರ ತುಲೆತಾಗ್ಲು ಸೀದೆ ಪೋಯರು ಅವಳೆ ಆತು ಪಂಡ CC ಕ್ಯಾಮರಾದ ಆತ್ ಲಾಂಗ್ದು ಕವರ್ ಆಪ್ಜವು. ಸೊ ಆಗ್ಲಿ ಆಲ್ರೆಡಿ ಆಡೆ ಪೋಯಿರ ಮರ್ತ ಬರ್ತೀರ ಮರ್ತ ಪಂಡ ಚೂರು ಪೋದು ಉಳ್ಳೇರ ಅಂತ ತೂದು ಬತ್ತದು ಬುಕ್ಕಾಗ್ಲೇನು ರಿಮೂವ್ ಅನ್ಪೇರ ಪ್ಲ್ಯಾನ್ ಮಾಡ್ತಾನೆ.
ಎಕ್ಸ್ಪೈರಿ ಆಗಿದೆ. ಬೇರೆ ನಿಮ್ದ ಹಾಂ ಇಷ್ಟು ಇಲ್ಲಿ ತನಕ ಎತ್ಕೊಂಡು ಬಂದಿದ್ದಾರೆ ಅವರು. ಓಡ್ ಬರ್ತೀವಿ. ಓಡ್ ಬರ್ತೀವಿ. ಕವರ್ ಅಂತ